ಈ ತಿಳಿ ತುಂಡು ಎಂಕಿ ಯಾರಂತ ಮಲ್ಲ ದಿಂಜವು ಮೆಲ್ಲ ಬಲೆಲ್ಲ ಹಾಕಲಾನೆ ಫಾಸ್ಟ್ ಬಲೆಲ್ಲ ಹಾಕಲಾನೆ ಮತ್ತೆ ಮುಲ್ಪದ ಮಂಗೆ ಬರ ಹೊಡೆಯುತ್ತುಂಡು. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್. ನೇಮ್ ಇಸ್ ವಿನು. ಇನಿ ಅಂಕಲ್ ಕಾರಿಂಜೇಶ್ವರ ದೇವಸ್ಥಾನಕ್ಕೆ ಪೋಂದಿಲ್ಲ. ಈ ವಿಡಿಯೋ ಆಟಿ ಅಮಾವಾಸ್ಯದ ವಿಡಿಯೋ. ಎದುರ್ಲೆನ್ನ ಬಾವೆ ಪೋಂದಿಲ್ಲ. ಎಂಕಲೊಟ್ಟಿಗೆ ಬೈಕ್ ಇಡಬೇದಾನೆ. ಯಾನ್ ಬೈಕ್ ಇಡಬೋನ್ಲೆ ಆರು ಆ್ಯಕ್ಟ್ ಇಡಬೋನ್ಲೆ. ಈ ವಿಡಿಯೋ ಬಂದಾಗ ಒಂತೆ ಲೇಟ್ ಆಂಡ್ ಎಂಕ್ಲನ ಬೇಲಂತೆ ಜಾಸ್ತಿ ತಿನ್ನದವರ ಎಡಿಟ್ ಮನ್ಪರೆ ಟೈಮ್ ತೆಕ್ಕಿಜಿ ಅಂಚಾದ ಒಂತೆ ತಡ ಅಂಡ್ ನಮ್ಮ ದುಂಬು ದೇವಸ್ಥಾನದ ಪೋಯಿ ಅಲ್ಪ ವ್ಯವಸ್ಥೆ ಪೂರ ಎಂಚೊಂಡು ತೂಕ. ಯಾನು ಈ ವಿಡಿಯೋಗು ವಯಸ್ಸವ್ರು ಕೊರಲೆ ಡ್ಯಾನ್ ಪಂಡ ಅಲ್ಪ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ತಿಂಜನೆ ಬರುವಂತನು ಅಂಚದ ವಯಸ್ಸವ್ರು ಕೊರ್ಪುನೈತೆ. ಮೂಳು ತೂವಲಿ ಗಾಡಿದ ರಾಶಿ ಉಂಡು. ಸುಮಾರು ಜನ ದುಂಬೆ ಬತ್ತಾತಂದು ಎಂಕ್ಲು ಬಲ್ಪಿಗೆ 7 ಗಂಟೆಗೆ ಪಿದಾಡ್ದ ಇಡಂಜಿ 7-6 ಗಂಟೆನ ಗೆತ್ತದ ಅಲ್ಲ ಈತಿ ಜನ ಬತ್ತುಂಡು. ಬೊಕ್ಕ ರಶ್ ಹಾಪುಂಡು. ಐಕೋಟದಂಕ್ಲಂತ ಬೇಗನೆ ಪಿದಾಡ್ನೆ 6 ಗಂಟೆ ಬರೋನ್ ಲೆಕ್ಕ ಆಡಿ ಬೊಕ್ಕ ಪಿದಾನ ಅಂತ ಲೇಟ್ ಆಂಡು ಮುಲ್ಪ ತೂವಲಿ ಗಾಡಿ ಪೂರ ಎಂಕ್ಲಂಜಿ ಎಲ್ಲೇ ಗಾಡಿ ಏನದವರ ಹಂಪ ಸೈಡ್ ಪಾಡ್ರೆ ಆಂಡು ಕಾರ್ ಪೂರ ಕೊಂತನ ಬಾರಿ ಬಂಗೊಂಡು ಓಲೋಲು ಉಂತದ್ದು ಒಡೊಡಿ ಬರಡಾಪುಂಡು. ಮೂಲು ತೂವಲಿ ರೋಡ್ ಸೈಡ್ ಉಂತನೇ ತೋಜುಂಡು ದೇವಸ್ಥಾನದ ಮುಟ್ಟು ಪೂರ ಮೂಲು ತೂವಲಿವೆ ಜನಕ್ಕಳು ಪೂರ ಪೋಂದುಲ್ಲ ಇಲ್ಲಿ. ನಮ್ಮಲ ಅಡಿಗೆ ಪೋಯಿ ಎನ್ನ ಅಕ್ಕ ಎನ್ನ ಅಮ್ಮ ಬಾವಿ ಯಾನು ಈತು ಜನ ಪಿದಾಡ್ದತ್ತೆ ಆನೆ ಎಡ್ಡೆ ಬಡ್ಸಲ್ಲ. ಮೂಲು ಸಂತೆಲುಂಡು ತೋಲಿ ಆಪೆಗೆ ಬೇಕು ಸಂತೆ ಪುರುಂಡು ಬೊಕ ಬಂಗಾರದ ಬೊಲ್ಲಿದಲ್ಲ ಕೊರಿಯಲ್ಲಿ ತನ್ನ ಮೂಲು ತಿರ್ತಲ ಮಾರೊಂದಿಪ್ಪು ಇಲ್ಲ. ದೇವಸ್ಥಾನಕ್ಕೆ ಬೊಲ್ಲಿದ ಅರಕೆದಲ್ಲ ಪಾಡ್ರತ್ತಲ್ಲ ಅಲ್ಪ ತಿರ್ತಡೆ ಇಪ್ಪುಂಡು ಏಜನಲ್ಪ ಮಿತ್ತಲ ಇಪ್ಪುಂಡು ಮಾರೊಂದಿಪ್ಪು ಇಲ್ಲ. ಮೂಲು ತೋಲಿ ಎನ್ನ ಬಾವೆಲ್ಲ ಮುಲ್ಪ ಗೆತ್ತೊಂದಿರು. ನನ್ನ ನೆತ್ತ ಆಪೆಗೆ ಅನ್ನು ಕೈ ಪುರುಂಡು ಆಪೆಗೆ ತೋಜನತ್ತಿ ಅಲ್ಪ ಅನ್ನು ಕೈ ಪುರ ಕೊರ್ಪೆರು ಅನ್ನು ಕೈ ಮೆತ್ತಲ ಕೊರಂತೇರು ಅಂಡ ಅಲ್ಪ ಮುಲ್ಪ ತಿರ್ತಿರ್ದೆ ಗೆತ್ತೊಂದು ಪೋಂಡು ಎಡ್ಡೆಂಡೆ ತೋಜನ್ ದೇಪಂಡು ಅಲ್ಪ ಖಾಲಿ ಆದಿಪ್ಪೆಲ್ಲ ಯಾರುಂಡು ಐಕೆ ಪಡೋದು ನನ್ನ ಏಪಾರಲ್ಲ ಹೇರಲ್ಲ ಪೋಪ್ನೆ ಅಂಡ ಅನ್ನು ಕೈ ದೆತ್ತೊಂಡಿತ್ತಂಡ ತಿರ್ತಿರ್ದೆ ಗೆತ್ತೊಂದು ಪೋಲೆ ಸಂತೆ ಸ್ವಲ್ಪ ಗೆತ್ತೊನ್ನ ಪೂರ ಅಂಡು ನನ್ನ ಮುಲ್ಪ ತಿರ್ತೊಂಜಿ ಕೆರೆ ಉಂಡು. ಆ ಕೆರೆ ತಡೆಗೆ ಪೋಯಿ ಅಲ್ಪದ್ದು ಕೆರೆ ತಡೆ ಬತ್ತ ಮುಲ್ಪ ಕೆಲವರು ನೀರು ತಲ್ತದ ಪೋಪನ ಪುಲ್ಲೇಲಿ ಕೆಲವರು ಮೀದು ಪೋಪನ ಪುಲ್ಲೇಲಿ ಅವು ಅಕ್ಲಕ್ಲೆ ಬುಡ್ನೇಶೆ ದ್ಯಾನ್ ಪಂಡ ಇಲ್ಲಲ್ದು ಬನ್ನಾಗಲ ಕೆಲವು ಮೀದು ಬರ್ಪಿರುತ್ತ ಬೊಕ ಮುಲ್ಪದ ಬೋಲ್ತಿಂದು ಅಂಚೆ ತಲ್ತು ಪೋಪನಕ್ಲ ಉಳ್ಳೇರು ಅವು ಅಕ್ಲಕ್ಲೆ ಇಷ್ಟ ಬತ್ತನಲ್ಕ ಬೊಕ ಈ ಕೆರೆ ತಲ್ಪ ನವಧಾನ್ಯನ ಈ ಕೆರೆಟ್ ಬುಡ್ರುಂಡು ಪಂಡ ಮಾತೆಲ್ಲ ಬಿಡೊಂದಲ್ಲಜಿ ನಮಕ್ ಇಷ್ಟೈತೆ ನನ್ನ ಬುಡೋಲಿ ಎನ್ನ ಅಕ್ಕ ಎಂಕ್ಲ ಪುರ ನವಧಾನ್ಯ ಬುಡಿಯ ಪಂಡ ವರ್ಂಬ ಧಾನ್ಯ. ಈ ವರ್ಂಬ ಧಾನ್ಯನ ಮುಲ್ಪ ನಂಗೆ ಪಾಡ್ದು ಒಂದು ಎರಟ್ಟು ಪಾಡ್ದು ಬೊಕ ಐಕೊಂಜಿ ಬತ್ತಿ ಪಾಡ್ದು ಐಕೆ ದೀಪ ಪೊತ್ತದ ಕೊಡ್ಪೇರು ನಮ್ಮ ಎನ್ಕೊಳೋದು ಅಲ್ಪ ಬುಡ್ರೆ ಆಯ್ತು ಒಂದು ಪುರ ಅಕ್ಲಕ್ಲೆ ಬುಡ್ನೇಶೆ ದಯನ್ ಪಂಡ ನಮ್ಮ ಹಿರಿಯ ಕುಲಂಜಿ ಪಂಡು ಬರ್ದಿಪ್ಪೇರು ಅಮಾವಾಸ್ಯದಾನೆ ಇಂಚ ಪುರ ನವಧಾನ್ಯನ ಪುರ ನಮ್ಮ ದೇವಸ್ಥಾನದ ಕೆರಟ ಪುರ ಬುಡ್ಡ ಹೆಡ್ ಏನು ಪಂಡಿಪ್ಪೇರು ಐನ್ ನಮ್ಮ ಪಾಲಿಸ ಬಾತಿ ಅವು ನಂಗೆ ನಂಬಿಕೆ ಎತ್ತನ ನಮ್ಮ ಪಾಲಿಸವಲಿ ಆತಿ ಎಂಕ್ಲೆಗೆ ನಂಬಿಕೆ ಎತ್ತನ ಅಂಚ 5 ತಿಂಗಳು ಪಾಲಿಸ ಒಂದಲ್ಲ ಎನ್ನ ಅಕ್ಕಲ ಎನ್ನ ಬಾವೆಲ್ಲ ಮುಲ್ಪ ಬುಡ್ರೆ ಪೋಂದಿಲ್ಲ ತೋಲಿ ಅಲ್ಪರ್ದು ಸೀದಾ ದೇವಸ್ಥಾನದಡೆಗೆ ಈ ಮೊಟ್ಟದೆ ಪೋಂಡ ಸೀದಾ ದೇವಸ್ಥಾನದಡೆ ಫಸ್ಟ್ ತಿಕ್ಕುನೆ ಪಾರ್ವತಿ ದೇವಸ್ಥಾನ ಬುಕ್ಕ ತಿಕ್ಕುನೆ ಈಶ್ವರ ದೇವಸ್ಥಾನ ಮುಲ್ಪ ಜಾತ್ರೆದಾನಿ ತೋಲಿ ಬಾರಂಜಿ ಪೊರ್ಲು ಜಾತ್ರೆದಾನಿ ಬತ್ತಂಡ ಮುಲ್ಪ ದೇವರು ಭೇಟಿ ಯಾರುಂಡು ಅಂದ ಈಶ್ವರ ದೇವರು ಪಾರ್ವತಿ ದೇವರು ಭೇಟಿ ಆಪನೊಂಜಿ ಕ್ಷಣ ಒಂಜಿ ತುಯರ್ನಂಜಿ ಪೊರ್ಲು ಏರು ಪುರ ಮುಲ್ತ ಜಾತ್ರೆ ಬತ್ತಿಜರು ಹೊರ ಬಲೆ ಡ್ಯಾನ್ ಪಂಡ ಯಾನ್ ಬಾಯ್ಡ್ ಪನ್ಪನಕ್ಲ ನಿಗಲು ಕನ್ನಾರೆ ತೂಪನಕ್ಲ ಸುಮಾರು ವ್ಯತ್ಯಾಸ ಉಂಡು ಅಂಚಾದ ನಿಗಲು ಹೊರ ಬಲೆ ಆತನ ನಿಕ್ಲೆ ಗೊತ್ತಾಪುಂಡು ಎಷ್ಟು ಶೋಕೊಂಡು ಬಂದದು ಮುಲ್ಪ ಕೆರೆ ಎತ್ತೆ ತೋಲಿ ಮಿತ್ತದೆತ್ತನ ವೀಡಿಯೋ ಬಾರಿ ಒಂಜಿ ಪೊರ್ಲುಂಡು. ನನ್ನ ಮಿತ್ತು ಪೋದಾನಾಗ ತಿರ್ತ ಪ್ಲೇಸ್ ಪುರ ತೀಯರೆ ಎಡ್ಡು ಖುಷಿ ಆಪುಂಡು ತೀಯರ್ನೆ ಆತ ಶೋಕು ತೋಜುಂಡು. ಇಡೆ ಬನ್ನಾಗ ಹೆಚ್ಚಿನಕ್ಲು ಕೆಮರಾ ಪುರ ಪತ್ತೊಂದು ಬರ್ಪಿಲ್ಲ ಬೊಕ ಮೂಲ ಈ ಮೊಟ್ಟು ಪೂರ ಬರ್ತೊಂದು ಪುನಗ ದಾಲ ಬಚ್ಚನದಲ್ಲ ಅದು ಗೊತ್ತಾಪುಜಿ ದಯನ್ ಪಂಡ ಒಂಜಿ ದೇವರನ ಆಶೀರ್ವಾದ ನವೊಂಜಿ ಭಕ್ತರೊಂಜಿ ಮಿತ್ತು ಬರ್ತೊಂದು ಪುನಗ ಆತ ಮಲ್ಲ ಗೊತ್ತಾಪುಜಿ ಬೊಕ ಅಂಚಿಂಚಿ ತೂನಗ ಒಂಜಿ ಆಯ್ತು ಒಂಜಿ ಸೌಂದರ್ಯ ತುಯರ್ಲ ಒಂಜಿ ಪೊರ್ಲು
ಆಪೆಗ ಮರ ಆದಿಪ್ಪು ಇಪ್ಪೆ ಕಲ್ಲಾದಿಪ್ಪು ಇಜಿನ ಕೈತಲೆ ಪುಂಚಿನ ಈ ಗುಡ್ಡೆ ಪೂರ ಇಪ್ಪುಂಡು ಅವಲ ಒಂದು ತುಗಿಯರ್ನೆ ಪೊರ್ಲು ಬೊಕ ತಿರ್ತೊಂಜಿ ಕೆರೆ ಇಂದು ಪೂರ ತೂನಗನೆ ಖುಷಿ ಆಪುಂಡು ಮುಲ್ಪ ತೂವಲಿ ಏನಂಜಿ ಎಲ್ಲೆ ವಿಡಿಯೋ ತೋಜ್ಪಾವನ್ಲ ನೆಕ್ಲಿ ಜನಕುಲು ಪೂರ ಬರ್ಪುನ ಪೂರ ತೋಜುಂಡು ಬೊಕ ಮೂಲು ಮೊಟ್ಟು ಪೂರ ಏತುಂಡು ಗೊತ್ತಿಜ್ಜಿ ದಾಯನ ಪಂಡ ಯಾನ್ ಲೆಕ್ಕ ಮನ್ಪುನ ಲೆಕ್ಕಡೆ ಸ್ಟಾರ್ಟಿಂಗ್ ಬೊಕ ಇಂಕ್ ಮರ್ತು ಪೋಂಡು ಅಂಚದು ఒక ಲೆಕ್ಕ ಅಂತಿಜಿ ನನ್ನ ಏಪಾಲ ಈ ದೇವಸ್ಥಾನಕ್ಕೆ ಬರ್ತೇನಂಡ ನಿಕ್ಲೆಗೆ ಏತು ಮುಟ್ಟುನುಲ್ಲ ಪನ್ಪೆ ಪಾತಿರ್ದು ಎಂಕಿತ್ತೆ ಈ ವಿಡಿಯೋ ರೇಂಜ್ ಮರತು ಹೋತುಂಡು ಐ ನಾನು ಇತ್ತೆ ಪನ್ನೊಲ್ಲೆ ಏನು ಸ್ಟಾರ್ಟಿಂಗ್ ಪನ್ನೋಡಿತ್ತಂಡು ಏರ್ ಪುರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತಿಜಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮನ್ಪುಲೆ ಏನು ಏಪಲ ಸ್ಟಾರ್ಟಿಂಗ್ ಪನ್ಪೆನೆ ಇನಿ ಮರತು ಪುಂಡು ಇನಿ ಏನು ಸ್ಟಾರ್ಟಿಂಗ್ ಪಾತಿರ್ದು ಇದೇ ಮುಟ್ಟಲ್ಲ ಪಾತಿರಂದೆ ಬತ್ತೆ ಸಾರಿ ಏರ್ ಪೂರ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂಪುಂಡ ಸಬ್ಸ್ಕ್ರೈಬ್ ಅಂತಿಪ್ಪುಜಾರ ನಿಕ್ಲೆ ಸಬ್ಸ್ಕ್ರೈಬ್ ಒಂಜಿ ಮನ್ಪುಡಿ ಅಂಚನೆ ಲೈಕ್ ಒಂಜಿ ಕೊರಲೆ ಆತನಗ ಹೆಂಗೆ ಒಂಜಿ ಖುಷಿ ಆಪುಂಡು ನೆಕ್ಸ್ಟ್ ವೀಡಿಯೋ ಮನ್ಪೆರಗಲ್ಲ ಹೆಂಗೆ ಒಂಜಿ ಖುಷಿ ಆಪುಂಡು ಮೂಲು ತೂವಲಿ ನನ್ನ ಮಿತ್ತು ಬತ್ತನಗ ಇತ್ತೆ ಫಸ್ಟ್ ಕೊಂಜಿ ಮುಲ್ಪ ದೇವಸ್ಥಾನ ತೋಜುಂಡು ಇಂದುವೆ ಪಾರ್ವತಿ ದೇವಸ್ಥಾನ ಇತ್ತೆ ತೋಜುನೆ ಸೈಡ್ ಮುಲ್ಪ ಒಂಜಿ ಸುತ್ತು ಬತ್ತಾದನಗ ಆಪೆ ಸೈಡ್ ಎದುರು ತೋಜುಂಡು ನಾವು ದುಂಬು ಈ ದೇವಸ್ಥಾನಕ್ಕೆ ಒಂಜಿ ಸುತ್ತು ಬರ್ಕ ಎತ್ತೆ ಮುಲ್ಪ ತೋಜುನೆ ದೇವಸ್ಥಾನದ ಎದುರು ಪುಡೆ ಈ ಟೈಮಡು ದೇವಸ್ಥಾನದ ಫುಲ್ಲು ಜನಕ್ಲಿಪ್ಪುವೆರು ಅಂಚೆ ಪಂಡದು ದೇವರಿಗೆ ಕೈ ಮುಗಿಯಂದೆ ಬಲಿಚ್ಚಿ ಮಾತ ಉಲೈಪೋದು ಕೈ ಮುಗಿದು ಬಲೆ ಜನಕ್ಕಳು ಅಂತ ರಶ್ ಪೂರ್ಣದಾತೆ ಪಂಡ ದೇವಸ್ಥಾನದ ಮಿತ್ತು ಬರಪೋದು ತಿರ್ತ ಪನ್ನಗ ಮಧ್ಯಾಹ್ನ ಆಪುಂಡು ಅಲ್ಪರ್ದು ಒಂಜಿ ಎಡತ ಪಡೆಕ್ ಕೊಡನಿ ಮೊಟ್ಟು ತೆಕೊಂಡು ಆ ಗೇಟ್ ಅಲ್ಪನೆ ಮೂಲೆ ತೂವಲ್ಲಿ ನನ್ನ ಮೂಲೆ ಸೀದಾ ಬರ್ತನ್ನು ಪೋಂಡ ಅವು ಸೀದಾ ಈಶ್ವರ ದೇವಸ್ಥಾನಗೆ ನನ್ನ ಮುಲ್ಪ ಬೊಕ್ಕಲ ಪೊರ್ಲು ಜಾಸ್ತಿ ಬಂಡ ಇತ್ತೆ ನಮ್ಮ ಪೋಯಿನಂಚನೆ ಸೈಡ್ ಪೂರ ವೀಡಿಯೋ ದಪ್ಪನಾಗ ತೋಜ್ಪಾರ ತೆನ್ನಕ್ಲೆ ತೋಜ್ಪಾಯನ ಈ ವಿಡಿಯೋಡು ಪಂಡ ಈ ದೇವಸ್ಥಾನ ಪಾರ್ವತಿ ದೇವಸ್ಥಾನ ಪೂರ ಇತ್ತೊಂಜಿ ಪೊರ್ಲು ತೋಜುಂಡು ನೆಕ್ಲೆಗೆ ಮಿತ್ತು ಬತ್ತನ ಗೊತ್ತಾಪುಂಡು ಒಂತೆ ಮಿತ್ತಬೋದು ನೆಕ್ಲೆಗೆ ಏನು ವೀಡಿಯೋ ತೋಜ್ಪಾಬೆ ಯಾವ ವೀಡಿಯೋ ಮನ್ಪ ಕೆಲವಕ್ಕೆ ಏನಂತಿಲ್ಲ ದಾದ ರೀಲ್ಸ್ ಅಂದು ಏನು ಬೇಕಲ್ಲ ದಾಲ ಪನೇರ ಪೋಯಿಜಿ ಅಂದೆ ಮುಲ್ಪತ್ತು ತೋಜನತಿ ಒಂದು ಪಾರ್ವತಿ ದೇವಸ್ಥಾನ ನನ್ನ ಮಿತ್ತು ಪೋದನಾಗ ಕೂಡ ತೂವೆಲೆ ಪೊರ್ಲು ತೋಜುಂಡು ದೇವಸ್ಥಾನ ಮುಲ್ಪದ ಮೊಟ್ಟುಗಳ ಅಲ್ಪದ ಮೊಟ್ಟುಗಳ ವ್ಯತ್ಯಾಸದ ಅನ್ಪಂಡ ತೀರ್ಥ ಮೊಟ್ಟು ಪೂರ ಒಂತೆ ಅಗೇಲ ಅದಿತ್ತಂಡು ಇತ್ತೆ ಮುಲ್ಪದ ಮೊಟ್ಟು ಒಂತೆ ಎಲ್ಯ ಅಂಚೆ ಫುಲ್ಲು ರಶ್ ಅದು ಇತ್ತೆ ಪೋನಿಲ್ಲ ಜನಕ್ಕಳು ಪೂರ ತೂಲೆ ಫುಲ್ಲು ರಶ್ ಅದು ಬರೋಲ್ಲ ಅವಳು ವೀಡಿಯೋ ದೆಪ್ಪರೆಗಳ ಬಾರಿ ಬಂಗೊಂಡು ದಯನ ಪಂಡ ಪಿರೋದು ನೋಕೊಂಡೇ ಇರ್ಪೇರು ಮಾತೆಲ್ಲ ಒಂದೇ ಮುಲ್ಪ ತೂವಲ್ಲಿ ಪಾರ್ವತಿ ದೇವಸ್ಥಾನ ಒಂದು ಮಿತ್ತು ಬತ್ತನದಕ್ಕೆ ದೆತ್ತನ ವೀಡಿಯೋ ಒಂದು ಮೊಬೈಲ್ದ ಕೆಮರಡೆ ಈತ ಶೋಕು ತೋಜುಂಡು ನನ್ನ ಕೆಮರಡ್ ಮಿಂದೆತ್ತಂದ ಏತ್ ಪೊರ್ಲು ತೋಜೋತೆ ಈ ವಿಡಿಯೋ ಏತೆ ಕ್ವಾಲಿಟಿ ದಿಯಲ್ಲ ಪುಣ್ಣ ಆತ ಕ್ವಾಲಿಟಿ ದೀದು ಬಿಡ್ಪೆ ಮಾತೆಲ್ಲ ತೂಲೆ ಒಂದು ದೇವಸ್ಥಾನ ಗೆಲ್ತನಚ್ಚಿ ದೇವಸ್ಥಾನಕ್ಕೆ ನನಲ ಪಯಾರಂಡು ಮೂಲು ತೋಲಿ ಜನಗಳು ಪೂರ ಬರೋದಿಲ್ಲ ತಿರ್ತಿರ್ದು ಕೆಲವರು ತಿರ್ತೆ ಪೋಂದ್ರಲ್ಲಿ ಕೆಲವು ಬರೋದಿಲ್ಲ ಯಾನ್ ಗೆಲ್ತಾನೆ ಎಂಕ್ಲೇ ಬೇಗ ಆಗ್ತಾನೆ ಎಂಕ್ಲೇ ಬೇಗ ಆಗ್ತಾನೆ ಸುಮಾರು ಜನಗಳು ಇಲ್ಲೇರು ಮುಲ್ಪ ತೂವರೆ ಕೊಂಚ ಎತ್ತು ಪೊರ್ಲುನ್ ಪಂಡ ಅಲ್ತ ಬರಿಯರಗಲ ಮನಸ್ಸು ಬರ್ಪುಜಿ ಅಲ್ಲೇ ಬಯ್ಯ ಮುಟ್ಟ ಇಪ್ಪುಗಂದ ತೂಜುಂಡು ಆತ ಶೋಕಿ ಪುಣ್ಮಿತ್ತು ಗಾಲಿ ಪೂರ ಬರೋಂದು ಪೂರ ಶೋಕುಂಡು ದಯಮಂತದು ಏರ್ಲ ಮಿಸ್ ಮಲ್ಪೊರ್ಚಿ ದಾದ ಪಂಡ ಏರು ಪೂರ ಈ ದೇವಸ್ಥಾನಕ್ಕೆ ಬತ್ತಿಜಾರು ಬಲೆ ಹೊರ ಬಲಿ ನೆಕ್ಲೆಗೆ ಕುಡೋರ ಬರ್ಕಂದಾಪುಂಡು ಆತನಾಗ ಇತ್ತೆ ಮಿತ್ತು ಪೋನಿಲ್ಲ ಮುಲ್ಪ ನನ್ನ ನೆರ್ದು ಮಿತ್ತು ಪೋನಾಗ ಒಂತೆ ಜಾಗಲ್ತೆ ಮನ್ಪೊಡಾಪುನ್ ತಯನ್ ಪಂಡ ಮರಿಯಲಡು ಪೂರ ಮುಲ್ಪ ಜಾರ್ನೆ ಪೂರ ಜಾಸ್ತಿ ಪಂಡ ಮುಲ್ಪ ಪಾದೆ ಪೂರ ಜಾಸ್ತಿ ಮಿತ್ತುಡು ಪಾದೆ ಪೂರ ಜಾಸ್ತಿ ಇಪ್ಪುಂಡು ಈ ಅಲ್ಪ ಪೂರ ಸುತ್ತ ಪೂರ ತುಯ್ಯರ ಮತ್ತು ಪೊರ್ಲೆಪುನ್ ಪಂಡು ಸೈಡ್ ಪೂರ ಪೋನಾಗ ಅಲ್ಪ ಜಾರುಂಡು ಪಾರ್ವತಿ ದೇವಸ್ಥಾನ ಹಿಡೆಮುಟ್ಟಾಗ ತೋಜುಂಡು ಪಕ್ಕ ನನ್ನ ತೋಜುಜಿ ದಾಯನ್ ಪಂಡ ಬೊಕ್ಕ ಅಲ್ಪ ಒಂತೆ ಟರ್ನ್ ಅದು ಪೋಯರ್ ತಿಕ್ಕೊಂಡು ಅಂಚದು ತೋಜಿ ಬೊಕ್ಕ ಸೈಡ್ ಪೂರ ಈ ಗುಡ್ಡೆ ಎತ್ತನದವರ ತೋಜಿ ತಿರ್ತು ಒಂದು ಕಾರ್ ಪಾರ್ಕಿಂಗ್ ಕ್ಷೇತ್ರದ ಫಲವದು ಕೇಳೋದಿಲ್ಲ ಅಂಚೆನೆ ತೀರ್ಥ ದೇವಸ್ಥಾನದ ಮಿತ್ತ ದೇವಸ್ಥಾನಕ್ಕೆ ಹೋಗಲಂಚಿನ ಸರ್ವ ಭಕ್ತಾಭಿಮಾನಿಗಳ ಗಮನಕ್ಕೆ ಮಿತ್ತ ದೇವಸ್ಥಾನದ ಕಲ್ಲು ಕಡ್ಡೆದ ಕಡೇತ ಭಾಗಗಳು ನಿಖಲು ಸಾಹಸ ನಂತರ ಪೋಚಿ ದಯಪಂಡ ಕಡೇತ ಭಾಗಗಳು ಶಿವಾಜಿ ಬಳಗದ ಸ್ವಯಂ ಸೇವಕರನ್ನ ಗುಜರಾತ್ ಸೂಚನೆಯನ್ನು ಕೊರೊಂದಿದ್ದೇವೆ ಏಮಂದಿದ್ದು ಆ ಸೂಚನೆಗೆ ನಿಖಲೆ ಗೌರವ ಕ್ಷೇತ್ರದ ಇನಿತೈ ಭಕ್ತಿ ಲೇಸೆ ಪುರ್ಲ ಹೆಸರು ಪುರ್ಲು ಮಂದು ಕೊರ್ಲೆ ಪಡೆದು ಕ್ಷೇತ್ರದ ಫಲವದು ಗುಡೋರ ಭಿನ್ನ ಇದ್ದದ್ದು ಬತ್ತರಂಜಿತ ಸರ್ವ ಭಕ್ತಾಭಿಮಾನಿಯಲ್ಲ ಗುಡೋರ ಬೊಗ್ಗೋರ ಹೋಗಿಡಿ ಎತ್ಕೊಳ್ಳೊಂದು
ಇಂದು ಯಾನೊಂಜಿ ಪಾದೆರಿಂತು ವೀಡಿಯೋ ತಿತ್ತನು ಆ ಸೈಡ್ ಪೂರ ಮೊಟ್ಟು ಅವಳು ಪೂರ ಜನಕ್ಕಳು ಬರ್ಪುನ ಬೊಕ ಈ ಸೈಡ್ ಪೂರ ತೂಲಿ ಗುಡ್ಡೆ ಬೊಕ ಅಲ್ಪ ಕಂಡಲೊಂಜಿ ತೋಜುಂಡು ಪಂಡ ಏತ್ ಝೂಮ್ ಅನ್ಪರ ಆಗ್ತಂದು ಆತ ಝೂಮ್ ಅಂತ ತೋಜ್ಪವೆ ತೂವರೆ ಬಾರಿ ಪೊರ್ಲಂದು ಈ ವಿಡಿಯೋನು ಏನು ನೆಟ್ ಶಾರ್ಟ್ ವಿಡಿಯೋ ಪಾರುತ್ತೆ ಕೆಲವರು ತೂತೇರಿ ತೂದಿಪ್ಪರು ಕೆಲವು ಪೂರ ತೂವನ್ನಾಗಲಿ ಈ ವಿಡಿಯೋ ತೂಲಿ ಅಲ್ಪರ್ದು ಪೂರ ಅದು ಕೂಡ ಮಿತ್ತು ಬತ್ತದು ನನ್ನ ತಿಕ್ಕುನೆ ದೇವಸ್ಥಾನ ಮೂಲೊಂಜೆಲ್ಲ ಕೆರೆಲುಂಡು ಅವಂಕ್ಲು ದೇವಸ್ಥಾನಕ್ಕೆ ಪೋದು ತೀರ್ಥ ಪನ್ನಾಗ ತೋಜ್ಬವೆ ಮುಲ್ಪ ಖುಷಿ ಏನಿದೆ ಅದನ್ನು ಬಂಡ ಅಲ್ಪ ಜನಗಳು ನುಂತ ಇರ್ತೀರಿ ಪಂಡ ಕಾರ್ಯಕರ್ತೇರಿ ಮುಲ್ಪ ತೂವಣಿಯರೆ ಎತ್ತೆ ಪಂಡ ಕೆಲವು ಸೈಡ್ ಪೂರ ಪೋದು ಫೋಟೋ ತೆಪ್ಪೇರಿ ಪೋಪೇರಿ ಅಲ್ಪ ಜಾರು ನಿಪ್ಪುಂಡು ಈ ಬಂಡೆ ಕಲ್ಲು ಪೂರ ಉಂಡತೆ ಈ ಪಾದೆ ಪೂರ ಪೂರ ಜಾರು ತಿಪ್ಪುಂಡು ಅಂಚ ಹಡೆ ಪುಂಡ ಅಂತ ಡೇಂಜರ್ ಪಂಡದು ಅಲ್ಪ ಏರೆಲ್ಲ ಪ್ಯಾರೆ ಬುಡ್ರೆ ಅಲ್ಲಿ ಅಲ್ಪ ಜನಗಳು ನಿಂತಿದ್ರಿ ಅವಂಜಿ ಖುಷಿ ಎಂಕ್ಲ ಪುರಾಗ ಎಂಕ್ಲೆಲ್ಲ ಅಲ್ಪ ಪ್ಯಾರೆ ಬುಡ್ತಿದ್ಯಲ್ಲ ನನ್ನ ಐತೆ ಮುಲ್ಪ ತೋಜುಂಡು ದೇವಸ್ಥಾನ ತುಲೆ ಒಂದು ತೋಜನತ್ತೆ ಈಶ್ವರ ದೇವಸ್ಥಾನ ఆ కళ్ళుందేనా ಮೂಲಿಕ್ಕೆ ಎರಡು ಕಲ್ಲು ತೋಜುನತಿ ಈ ಕಲ್ಲು ದಾದ ಗೊತ್ತುಂಡೆ ಈ ದುಂಬು ಪುರ ಸತ್ಯ ಪಂಡ್ರೆ ಪಂಡ ಎಂಚ ಪಂಡ ಈ ಕಲ್ಲದ್ದು ಆಪದ ಕಲ್ಲಿಗೆ ಲಾಗಿಯೊಡಿಗೆ ಆಯಪನ್ನ ಸತ್ಯ ಅಂಡ ಆಗ ದಾಲಾಪುಜಿ ಬೊಕ ಸುಳ್ಳು ಪಂಡ ಡೈರೆಕ್ಟ್ ತಿರ್ತನ ಕೆಲ ಪನ್ಪೇರು ಅಂಡ ಒಂದು ಸತ್ಯನ ಸುಳ್ಳು ಹೆಂಗೆ ಗೊತ್ತುಜ್ಜಿ ಅಂಡ ಕೆಲವ್ರು ಪನ್ನೆನೇ ಪನ್ನೆ ಐತೆ ಈ ಕಲ್ಲದ್ದು ಆಪದ ಕಲ್ಲು ಲಾಗಿಯೊಡೊಂದು ಆದಿಪ್ಪೆರ್ಲ ಯಾವು ದಾದ ಪಂಡ ಯಾನ್ ತೂಯಿನೇ ಎತ್ತು ಅಂಡ ಏರೆಲ್ಲ ಪನ್ನೆನೆ ಪಂಡ ಐತಿ ಅಂಡ ಅವು ಸತ್ಯಂದೇ ಏನು ಪನ್ಪುಜಿ ದುಂಬುದ ಕಾಲಾಡು ಆದಿಪ್ಪು ಬೊಕ ಮೂಲ ಪುರ ಗುಡ್ಡೆ ಪುರ ತೋಜುಂಡು ತುಳಿ ಇತ್ತೆ ಫುಲ್ ಮಿತ್ತುಳ್ಳು ಎಂಕಲ್ತೆ ದೇವಸ್ಥಾನದ ಕೈ ಮುಗಿದು ಪುರ ಅದು ಬೊಕ ತೀರ್ಥ ಬತ್ತ ನನ್ನ ಪುರ ತೀರ್ಥ ಹೋಗುನು ಮುಲ್ಪದ್ದು ಕೊಡಂಜಿ ತಿಕ್ಕ ಪೋಯಾರುಂಡು ಅವು ಎಲ್ಲದ ವೀಡಿಯೋ ಬರ್ಕೊಂಡು ನೆಕ್ಸ್ಟ್ ಎಂಕ್ಲು ಓಡೆ ಪೋಪಂದು ನಿಗಲು ಗೆಸ್ ಮನ್ಪುಲೆ ನಿಗಲದೆಲ್ಲ ಸಾಧಾರಣದಾಗ್ಲತ್ತು ನಮ್ಮ ದಕ್ಷಿಣ ಕನ್ನಡದಾಗಲೆಲ್ಲ ಸಾಧಾರಣತ್ತು ತೇಪಂಡ ಬುದ್ಧಿವಂತ ಜಿಲ್ಲೆಯಿಂದೇ ಬಂದ್ಪೇರು ನಮ್ಮ ದಕ್ಷಿಣ ಕನ್ನಡನು ಆತಂಜಿ ಬುದ್ಧಿವಂತರಿಗೆ ನಮ್ಮ ದಕ್ಷಿಣ ಕನ್ನಡ ಡಿಪ್ಪುಣೆ ಯಾನ್ ಬನ್ನಾಗೆನ್ನ ಬಾವಾಡ ಬರ ಫಾದರ್ ಮತ್ತೆ ಬಂದ ಮುಲ್ಪದ ಜನಕುಲ್ಡನೇ ಎಂಡೊಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪೇರು ಬಂಡ ಸಾಧಾರಣ 10,000 ಮೂಲೆ ಆತುಂದು ಅಂಡ ಮಾತಾಡಲು ಎಡ್ಡ ಪೂಜಿ ಪರಿಚಯ ಪೂಜೆತ ಅಂಚ ಇತ್ತೆ ತೀರ್ಥ ಹೋಗುನು ಕೆಲವರು ಮಿತ್ತು ಬರ್ಪೇರಿ ಕೆಲವರು ತೀರ್ಥ ಹೋಗ್ಪೇರಿ ಎಂಕ್ಲು ತೀರ್ಥ ಹೋಗುದಿಲ್ಲ ನನ್ನ ಮುಲ್ಪ ಒಂಗುಷ್ಟ ತೀರ್ಥ ಒಂದುಂಡು ಅಡೆಗಳರ ಪೋದು ಬರ್ಪ ನೆಗಲೆಲ್ಲ ಲೆತನ್ ಪೋಪ ಬಲೆ ಮೂಲೊಂಜಿ ಪೋರ್ಲದ ಒಂಜಿ ಎಲ್ಯ ಕೆರೆ ತೈಲ ತೂಲಿ ಈ ಮೊಬೈಲ್ಡ್ ಪೂರ ನಮ್ಮೊಂಜಿ ಏತಿದಿತ್ತಿಲ್ಲ ಅವ ಆತೇನುಂಡು ನಮ್ಮ ಕೆಮರ್ಡ್ ಎತ್ತನ ಒಂಜಿ ಕ್ಲಿಯಾರಿಟಿ ಚೇಂಜ್ ಇಪ್ಪುಂಡು ಮೂಲೆನ್ನ ಭಾವನ ಸೆಲ್ಫಿ ಅವನುಂಡು ತೂಲಿ ನನ್ನ ಮೂಲೊಂಜಿ ಎಲ್ಲಿ ಒಂಜಿ ಕೆರೆ ತೋಜುಂಡು ಅಲ್ಪ ಕಟ್ಟೆ ನಲ್ಕುದಂತೆ ಅವೊಂಜಿ ಎಲ್ಯ ಕೆರೆ ಮುಲ್ಪ ಸೈಡ್ ಬೋದು ಒಂಜಿ ಫೋಟೋ ತೆಪ್ಪುಕೊಂಡು ಪಿದಾಡ್ನೆ ಆತನ ಕಲ್ಪಲ್ಲಿ ಬಲ್ತ ಹೊತ್ತೇರು ಪೋಡ್ಚನ್ನ ಅಂಚೆ ಪೈರಜ್ಜಿ ಅಂಚೆ ಪೈರ ಎಂಗ್ಲು ಬಿಡ್ಪೋಜ ಅಕ್ಲ ಒಂಜಿ ಎಡೆಯಲ್ಲಿ ಅಲ್ಪ ತೋಡು ಒಂದು ಇರ್ತ ಅಕ್ಲೆ ಜನಕ್ಕೆ ಸೈಡ್ ಪೋಪೇರ್ನ ಬಲ್ತ ಬರ್ಪೇರು ಪಂಡ ಎಂಕಲ್ ಮಾತ್ರ ಏರೆಲ್ಲ ಪೇರ ಪಡುಪುಜೇರು ಫೋಟೋ ತೆಪ್ಪನ್ ಪೇರ್ಲ ಪಡುಪುಜೇರು ಅಂಚ ಅಲ್ಪನೇ ಸ್ಟಾಪ್ ಅಲ್ಪಲ್ದೆ ಎಲ್ಯ ಝೂಮ್ ಅಂತ ಫೋಟೋಗೆತ್ತ ವೀಡಿಯೋಲಾಗೆತ್ತ ಬೊಕ ಅಲ್ಪಲ್ದು ಸೀದಾ ಇಂಚ ಹೊತ್ತ ಮಾತ ಮೂಲೆ ಫೋಟೋಗೆತ್ತೊಂಡ್ಲೇರು ತೇಪಂಡ ಅಂಚೆ ಪೇರಲ್ಜಿ ಅಂಚೆ ಪೋಂಡ ತುಂಬೊಂದು ಬರ್ಪೇರು ಇಂಚಿಗೆ ಅಲ್ಪಲ್ದು ಸೀದಾ ಆ ಕೆರೆ ತಡೆ ಬತ್ತ
ಅಲ್ಪ ಸೆಲ್ಫಿ ಪೂರ ಗೆತ್ತೊಂದಲ್ಲಿ ತೂಲಿ ಅಲ್ಪರ್ದು ಸೀದಾ ತೀರ್ಥ ಬತ್ತ ತೀರ್ಥ ಉಂಗುಷ್ಟ ತೀರ್ಥೊಂಡು ಅಡೆ ಬತ್ತ ಬೊಕ ಮುಲ್ಪತ್ತೇನು ನಿಕ್ಲೆ ತೋಜ್ಪೋಂದುಲ್ಲೆ ತೀರ್ಥ ಜತ್ತೊಂದು ಪೋನಾಗ ಈ ಕಲ್ಲು ಪುರ ತುಳ್ಳಿ ನೀರ್ಡು ಪುರ ಅಲ್ಪ ಜಾರುಂಡು ಐಲ್ಲ ನಿಕ್ಲೆ ವೀಡಿಯೋ ತೋಜ್ಪೋಂದುಲ್ಲೆ ಪಂಡ ಬಾರಿ ಜಾಗ್ರತೆಯಲ್ಲಿ ಜತ್ತೊಂದು ಪೋಡಾಪುಂಡು ಈ ಜನ ಜಾಗ್ರತೆ ತಿರ್ತಿಗೆ ಉಂಡು ಜಾರು ಬಂಡಿ ಜಾರು ನೆಲಕವು ಅಂತ ಪೋನಾಗ ಅಂತ ಜಾಗ್ರತೆ ಒಂದು ಆ ಕೆರೆ ಏನ ಕಡೆ ಕಟ್ಟೆದ ಕೆರೆ ತೋಜ್ಪಾಯ್ತು ಅವು ಒಂಜಿ ಕೆರೆ ಉಂಗುಷ್ಟದ ಕೆರೆಂದು ಇಷ್ಟುವರೆಗಳ ಒಂಜಿ ಪೊರ್ಲುಂಡು ಕನ್ನಡದ ಕ್ಲಿಯರ್ಲ ಬೇಜಾರು ಮನ್ಪೊಚ್ಚಿ ತೇನ್ ಪಂಡ ಕೆಲವರಿಗೆ ಕನ್ನಡದ ಗೊತ್ತಿತ್ತನಗಳೆಲ್ಲ ಅರ್ಥ ಆಪುಂತುಲು ಕೆಲವರಿಗೆ ಗೊತ್ತಿಪ್ಪುಜಿ ನಿಕ್ಲ ಈ ತುಳು ವಿಡಿಯೋನ ಪೂರ ತೂಲೆ ನಿಕ್ಲಿಗೆ ಅರ್ಥ ಆಪುಂಡು ಏನೇ ಪಲ ಪನ್ನೊಂದಿಪ್ಪೆ ಕನ್ನಡಲ ತುಳುಲ ಒಂದು ಅನ್ನೆ ಮೆಗ್ಗೆ ನೆಲಕ್ಕೆ ಪುನಂಚಂದು ಅಂಡ ನಿಕ್ಲೆ ತೂ ಅಂತಾರನ ನಿಕ್ಲಿಗೆ ಅರ್ಥ ಆಪುಂಡು ಒಂದು ದಿನ ಅಂತ ಬಂಗ ಆಪುಂಡಾತಿ ಅಂಡ ತೂ ಒಂದಿಪ್ಪುಲಿ ಬೊಕ್ಕ ಇಂಕ ಮೂಲ ಮೋಡ ತೂನಗಲ ಭಾರಿ ಶೌಕು ತೋಜಿಂಡು ಅಂಚ ಐನ ವಿಡಿಯೋಲ ಗೆತ್ತೆ ಎಂಚ ತೋಜುಂಡು ನಿಕ್ರೆ ಹಿಂಗೆ ಕಮೆಂಟೆಡ್ ತೆಲಿಪಲಿ ನಾನೊಂದು ಉಂಗುಷ್ಟ ತೀರ್ಥ ಮೂಲು ತೀರ್ಥ ಬಂದಾಗ ಪೂರ ತಲ್ತೊಂದು ಬೋಪೇರು ಕುಡೂರ ಪನ್ನೊಂದುಲ್ಲೆ ಏರು ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತಿದ್ದೀರಿ ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ ಅಂಚನೆ ಒಂದು ಲೈಕೆಲ್ಲ ಬರಲಿ ನಿಕ್ಲನ್ನ ತುಳುನಾಡದ ಜೀವನಿಗೆ ಒಂದು ಸಪೋರ್ಟ್ ಮಾಡ್ಕೊಳ್ಳಿ ಮುಲ್ಪದ ಬೊಕ್ಕ ವಾಯ್ಸ್ ಕೊಡ್ತಿಜಿ ನ್ಯಾಚುರಲ್ ಉಂಡು ಅಲ್ಪಂಚ ಪಾತಿರ್ದ ಅಂಚನುಂಡು ಜನಕುಲ್ನ ಪೂರ ಅಂಚಂಚ ಪಾತಿರ್ದ ಅಂಚನುಂಡು ತೂನ್ ಬಲು ಫ್ರೆಂಡ್ಸ್ ಪ್ರಸಾದ ಸ್ವೀಕಾರ ಮಾಡಬಹುದು ತೀರ್ಥ ದೇವಸ್ಥಾನ ಪಾರ್ವತಮ್ಮನ ಸೇವಾ ರಶೀದಿನ ಓಲು ಮೂಲ ಫಾಸ್ಟ್ ವಾಲ್ಪನು ಮೆಲ್ಲ ಬಲೆಲ್ಲ ಹಾಕ್ಲಾನೆ ಫಾಸ್ಟ್ ಬಲೆಲ್ಲ ಹಾಕ್ಲಾನೆ ಅಪ್ಪ ಎಂಕ್ಲದ ಲೆಜ್ಜ ಜವನಿಯರ್ ಪೊನ್ನ ಪೊಂಜ ಹಾಕ್ಲಾಯ್ತಮ್ಮ ಓಡೆ ಹೋಗ್ಕೊಂಡು ಎಂಕಲ್ ಹೋದೆ ಬರ್ತೇನೆ ಕಸಾಯ ಒಳ್ಳೆಜ್ಜ ಕಸಾಯ ಒಳ್ಳೆಜ್ಜ ನನ್ನ ಪಾನ ಕನ್ಕೊಂಡು ಅಂತ ಬರ್ಮುದು ಬತ್ತಾವಲ್ಲ ಎಂತ ಬರ್ಮುದು ಬಂದವ ಈತಿಲ್ಲ ತುಂಡು ಎಂಕಿ ಯಾರಂತ ಮಲ್ಲ ದಿಂಗೆ ಹೋಗು ಈತ ಎದುರು ಬರ್ತಕ್ಕೆ ಬಂದು ನಿಮಗೆ ಭಾಷೆ ಇಲ್ವಾಣ ನಿಮಗೆ ಭಾಷೆ ಇಲ್ವಾಣ ಅಂದ ನಿಮಗೆ ಭಾಷೆ ಅಮ್ಮ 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 ಬರ್ಬೇಲ್ ಬರ್ಬೇಲ್ ಅತಿ ಮುಲ್ಪದ ಮಂಗೆ ಬರ ಹೊಡೆ ಹೋಗ್ತಂಡು ಬಾಕಿ ಟೈಮ್ ಸುಮಾರು ಆಗ್ತಂಡ್ರಿ
इंचे बुत अंचे बुत कमी डोर का बली मन बोले बरडंगा बरडंगले ना पत्मा मारते निकला ना पोवा आओ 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 मेरे चोरो नंदन बले कुल्लू बातेगा कुल्लू बातेगा टेबल वर वीडियो ಅವನಿಜಿ ಪಾತ್ರ वीडियो ಅವನಿಜಿ आओ बाय pasal kok ada temen di depan sana tapi jadi नेटे यार पर ಗೋಡೆ going to see the Vantola ಹಾ ಹಾ ಇತ್ತೆ ನಾನು 320 आओ ಯೂಟ್ಯೂಬ್ ಅಲ್ಲಿ ಇಲ್ಲಿ ಕಾಸು ಬೈದು ಮತ್ತೆ ವಿತ್ತು ಅವು ಕಾಸು ಬತ್ತದಿಲ್ಲ ಅಂತಂದ್ರೆ ಮುಗಿದಿಲ್ಲ ಅಂತಂದು ಇತ್ತೆ ನೆನ್ನಗೆ ಇತ್ತನೆಲ್ಲ ಪೈಸೆ ಇಜ್ಜಿ ಏತನಕ್ಕೆ 5 ರೂಪಾಯಿ 10 ರೂಪಾಯಿ ಚಿಲ್ಲರೆ ಕೊಡು ನೋಡಿ ಜನ ಇಜ್ಜಿ ಓ ನಂಗೆ ಬೋರ್ಡ್ ಏನದಿಗೆ ಗೆತನ ಪಯಾರಾದಿ ಫ್ರೆಂಡ್ಸ್ ಎನ್ನ ಇನ್ನಿತ ವೀಡಿಯೋನಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೇನು ಮಾತ್ರ ಮರೆಪೊರ್ಚಿ ನನ್ನದ ವೀಡಿಯೋ ರೀತಿಗೆ ಬೇ ಅಡೆಮುಟ್ಟ ನಮಸ್ಕಾರ.